ಧರ್ಮಸ್ಥಳ ದೀಪ ಮಲ್ಪತ್ತಿದ್ದಿ, ಸುಬ್ರಹ್ಮಣ್ಯ ಷಷ್ಠಿ ಮಲ್ಪ ಪತ್ತಿದೆ ಇಂಚಿ ಪೊಕ್ಕಟ್ಟ ಹೋಗಿ ಕೊಡ್ತದೆ. ಇಲ್ಲ ಶುಕ್ರವಾರ ಶನಿವಾರ ಕೋರಿ ಮಲ್ಪಂಡ ಬಾರಿ ಗಂಟೆ ನಮ್ಮ ಪೂರ ಬರ್ತಾರೆ. ಪೊಕ್ಕಟ್ಟ ಕೊಂಚ ಬೆಲ್ಲ ಕಲಕ ನಮ್ಮ ದಾರಿ ಜೀವಿ ಅಂತ ಹೇಳಿ ನಮ್ಮ ಪಾದ ಬಾರಿ ಮಲ್ಲ ಕಾಣಿಗೆ ಉಂಟಲ್ಲ ಬರಿಯಾರ ಅಂತ ಡಾಕ್ಟರ್ ಬಿಟ್ಟು ಕಾಣಿಗೆ ಮೇಲಿಗೆ ಆಗ್ತದೆ. ಇಲ್ಲ ಬೆಕ್ಕ ಇವಾಗ ಬಾರಿ ತಾರ ಈ ಬಾಕ್ಯ ಪೂರ ಸುಬ್ರಹ್ಮಣ್ಯ ರಾಡಿ ಮತ್ತೆ ಬುರ್ಲೇಕ ಬುರುಡಿಗೆ ಅಂದು ಜಿಗಿಕ್ಕಿ ಬುರುಡಿ ಅಂದು ಏನೋ ಉಪ್ಪು ಪ್ರಶ್ನೆ ಪಂಡೊಂದು ತೋಡು ಅಂತ ಕೇಳ್ತಾನೆ ಮೈರೆಲ್ಲ ತಪ್ಪನ ಹತ್ರನಲ್ಲಿ. ಆ ತನ್ಪುಟಿ ರಾಜ ಪನ್ನಗ ಉಂಡೆ ಭಾರತ ಬಳಿಕವೇ ರಾಜೋರು ಪುಟ್ಟೆ ಮಾಮರ ಕಡಲ ಬಲತೆ. Thank. ಕಾಲು ಮತ್ತೆ ಎತ್ತರಿಗೆ ಮತ್ತೆ ಮತ್ತೆ ಪೋಜಿನ ಏಳು ಜನ ಮಹಿಳೆಯರು ಮತ್ತೆ ಎತ್ತು ಅಡ್ಡ ಅಂತಾರೆ ಮತ್ತೆ ಬಾರಿ ಕಮ್ಮಿ. ಇನ್ನು ಒಡ್ಕದ ಮಹಿಳೆ ಮತ್ತೆ ಕೋಪಡ ಗುಡಿ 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 ಅಡ್ಡಕ್ಕೆ ಕಂಡಿ ಕಟ್ಟಬಾರ್ದು. ಗೋಡೆ ಮುಚ್ಚಿನ ಕೂಡ ಭಾರಿ ಹಿಂಸೆ ಆಗ್ತಾರೆ. ಅಂದಿ ಕೋಪ ಕೊಡ್ಯಾರ ಅಂದಿನ ಬಲ್ಲಿ ಬೇಕಾ.